ಮಾಡೂರು ಅರಸನಗರಡು ಪರ್ಣ ಅಮಲ್ಡ್ ಕೈನ್ ಗ್ಲಾಸ್ಗೆ ಹಾಕೊಂದು ನೆತ್ತೆರು ಸ್ರಾವ ಆದ 35 ವರ್ಷ ಪ್ರಾಯದ ನಿತೇಶ್ ನಾಯಕ್ ದುರಂತ ಮರಣ ಪಡೆದರು. ಅಮ್ಮೆರು ಸತೀಶ್ ನಾಯಕ್ ಬಕ ಪಲಯೆ ದುರ್ಗೇಶ್ರ ಒಟ್ಟಿಗೆ ಮಾಡೂರು ಅರಸನಗರಡು ವಾಸ ಇತ್ತೊಂದು ಎಣ್ಣೆಡು ಕೈತಿನ ತಿಂಡಿ ತಿನಸಲನ್ನು ತಯಾರು ಮಲ್ತದ ಅಂಗಡಿಗೆ ಮಾರಾಟ ಮನ್ಪುನ ಉದ್ಯಮನು ನಡಪ ಹೊಂದಿತ್ತರು. ನಿತೇಶ್ಗೆ ಮದಿಮೆಲ ಆದಿತ್ತದು 2023 ವಿಚ್ಛೇದನೆಲ್ಲ ಪಡೆದಿತ್ತರು. ಪ್ರತಿದಿನ ಮದ್ಯಪಾನ ಮನ್ಪುನ ಚಟ ಇತ್ತಿನ ನಿತೇಶ್ ಪರ್ದ ಬತ್ತದ ಅಮ್ಮೇರು ಬೊಕ್ಕ ಪಲಯಡ ಗಲಾಟೆ ಮಲ್ತೊಂದು ಇಲ್ಲದ ಕಂಡಿ ಬಾಕಿಲ್ಲದ ಗ್ಲಾಸ್ಗೆ ಕೈಟು ಗುದ್ದೊಂದು ಪೊಡಿ ಮಲ್ತೊಂದಿತ್ತರಿಗೆ. ಗುರುವಾರ ರಾತ್ರೆಲ್ಲ ಇಂಚನೆ ಗಲಾಟೆ ಆದ ಇಲ್ಲ ಬಾಲ್ಕನಿದ ಅಲ್ಯೂಮಿನಿಯಂ ಫ್ರೇಮ್ದ ಗ್ಲಾಸ್ಗೆ ಕೈಟು ಜೋರುಡು ಹಾಕದು ಕೈಕ್ ಮಲ್ಲ ಪೆಟ್ಟ ಆದ ನೆತ್ತೆರು ಪರತು ಪೋಯರ ಶುರು ಆದು ಪೊಡು. ಇಂದೆನು ತೂವಂದಿನ ಇಲ್ಲದಕ್ಕಳು ತಂಕಲ್ನ ಪಾಡಿಗೆ ತಂಕಲ್ನ ಕೋಣೆಡಿತ್ತೇರು. ನೆತ್ತೆರು ದಿಂಜ ಪರತು ಪೋದಾನಗ ಪ್ರಾಣ ಸಂಕಟಕ್ಕೆ ಒಳಗಾಯಿನ ನಿತೇಶ್ ಬೊಬ್ಬೆ ಪಾಡ್ನಾಗ ತೀರ್ಥ ಬರಿಟಿತ್ತಿನ ನಿತೇಶ್ನ ಚಿಕ್ಕಪ್ಪನ ಮಗಲು ಬೊಬ್ಬೆ ಕೇಂದು ಬಾಲ್ಕನಿಗೆ ಪೋದು ತೂದು ಇಲ್ಲದಕ್ಲಿಗೆ ವಿಷಯ ತೆರಿಪಾಯಿರು. ನೆತ್ತೆರಡು ಮುರ್ಕುದಿತ್ತಿನ ನಿತೇಶ್ನ ಸ್ಥಳೀಯ ಬಜರಂಗದಳ ಮುಖಂಡರು ಅರ್ಜುನ್ ಮಾಡೂರು ಬಕ ದೋಸ್ತಿ ಅಲ್ಲುಲಿನ ಸಗಾಯಡು ಆ್ಯಂಬುಲೆನ್ಸ್ ತರ್ಪಾದು ಆಸ್ಪತ್ರೆಗೆ ಸೇರ ಎರಡಲ ಚಿಕಿತ್ಸೆ ಫಲಕಾರಿ ಆವಂದೆ ನಿತೇಶ್ ಮರಣ ಪಡೆಯಿರು. ಉಳ್ಳಾಲ ಪೊಲೀಸ್ ತಂಡ ವಿಧಿ ವಿಜ್ಞಾನ ತಂಡದೊಟ್ಟಿಗೆ ಜಾಗಿಗೆ ಬತ್ತದು ಪ್ರಕರಣ ದಾಖಲಿಸಾದು ತನಿಖೆ ನಡಪ ಹೊಂದುಳ್ಳೇರು.